ಹಿಂಗಲ್ಲ ಸಾನಿನ ಮೋನತಿರಿ ಶಿ ಸ್ವೀಟ್ಗಳು. ಹೈ ಲವರ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್. ಮಾತ್ರೆಗಳ ಇನಿ ಮಾತ್ರೆಗಳು ಗೊತ್ತುಂಟು ನಮ್ಮ ಟೈಟಲ್ ತೋದೆ ಗೊತ್ತಾದಿಪ್ಪು ಆಯುಧ ಪೂಜೆ ಇನಿ ರಾಜ್ಯರ್ನ ವರ್ಕ್ಶಾಪ್ ತೋಚ್ಪ ನಿಕ್ಲೆಗ್ ನಮಕಿನಿ ತೆಗೆದಿನ ಆರ್ಡ್ರ್ ಒಂಜಿ ಓಮದ ಮರದ ಆರ್ಡ್ರ್ ತೆಗೆದಂಡ. ಸೊ ಅವೆಲ್ಲ ನಮ್ಮ ಬತ್ತಿ ಬೊಕ್ಕ ಪ್ರಿಪೇರ್ ಮಂತ್ನೆಲ್ಲ ತೋಚ್ಪಾವೆವಂತ ಅಂಚೆನೆ ಸಾನ್ವಿನ ಒಂಜಿ ಗುಬ್ಬಟ್ಟಿಗೆ ಪೂರ ತೋಚ್ಪಾವೆ. ಸರಿ ಗೈಸ್, ಇಂಥ ಒಂಜಿ ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ಕೊಡ್ದು ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್. ಅಂಚನೆ ನಮ್ಮ ಇನ್ಸ್ಟಾಗ್ರಾಮ್ ಒಂಜಿ ಫಾಲೋ ಮಂತಿತ್ತೆ ಜಡ ಪ್ಲೀಸ್ ಇನ್ಸ್ಟಾಗ್ರಾಮ್ ಫಾಲೋ ಮನ್ಪುಲೆ ಅವಳ ನಿಕ್ಲೆಗೆ ಸಾನ್ವಿನ ತೂವರೆ ತೆಕ್ಕೊಂಡು. ಸೊ ಅಂಚ ಸರಿ ಗೈಸ್, ಅಪ್ಪಣ್ಣ ಇಂಥ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮನ್ಪುಗದೆ. ಅವೇ ಬಂದ್ಲಕ್ಕ ಇನ್ನು ಆಯ್ದ ಪೇಜೆ ಫಸ್ಟ್ ಬೇಲೆ ಎಂಕ್ಲೆಗಿತ್ತೆ ಪೋಪಿನ ಒಂಜಿ ವರ್ಕ್ಶಾಪ್ ಪೋಪಿನ ಬೇಲೆಕಿನೇ ಒಳ್ಳಿಡು ಮಾತ ಇಂಜಿನಿಯರಿಂಗ್ ವರ್ಕ್ಶಾಪ್ ಉಂಡು. ಸೊ ಮಾತ ಫ್ಯಾಬ್ರಿಕೇಷನ್ದ ವರ್ಕ್ ಮಲ್ಪು ರಾಜರ್ ಇತ್ತೆ ರಾಜರ್ ದಾದ ಅಂತಂದಿಲ್ಲ ಮಂಡ ರಾಜರ್ ತಿರ್ತದೆ ಗಾಡಿ ದೆಕ್ಕೊಂದಿಲ್ಲ ತುಲೆ ಗಡ್ಡ ಗಾಡಿಲ್ಲ ದೆಕ್ಕೊಂದಿಲ್ಲ ಎಂಗ್ಲೇನು ಕಾತೇರು ದೆಕ್ಕೋಯ್ರಿ ಅಂತಂದು ಬಟ್ ಆರೇಕ ದೆಕ್ಕೊಂದಿಲ್ಲ ಇರುತ್ತೆ ನಂದು ಗಾಡಿ ಪೂರ ದೆಕ್ಕದಾಯ್ಬಕ್ಕ ಪಿದಾಡ್ನು ನಮ್ಮ ಎನ್ನ ಆಲ್ರೆಡಿ ಪಿದಾಡ್ದಾತಂದೆ ಸಾಮಿ ತಿರ್ತುಲ್ಲೇರು ದಪಂಡೆ ಯಾನ್ ಮಿಕ್ಲ ತೊಂಬತ್ತಂಡ ಬುಲ್ಪು ಇರಾರು ಪಿದಾಡ್ರೆಲ್ಲ ಬುಲ್ಪೂಜೆರೆ ನಾನು ಐಕೋಸ್ಕರ ಅವಾಗ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ ಪ್ರತಿ ಒಂದು ವೀಡಿಯೋಡ್ಲ ಪನ್ನೊಂದು ಉಪ್ಪೆ ದಪಂಡ ಹೊಸ ಸಬ್ಸ್ಕ್ರೈಬರ್ನ ಕುಲ್ಲು ಫ್ಯಾಮಿಲಿಗೆ ಆ್ಯಡ ಒಂದು ಉಪ್ಪೇರು ಐಕೋಸ್ಕರ ನಾನು ಪ್ರತಿ ವೀಡಿಯೋಡ್ಲ ಈ ನಂಬರನ್ನು ಪಾಡೊಂದು ತೊಲೆ ರೆಡ್ ಹೋಮ್ ಮೇಡ್ಸ್ ಐಕ್ ಪುದರ್ಲ ದೀದಾಂಡ್ ಎಂಕುಲು ಸಾನ್ವಿ ಹೋಮ್ ಮೇಡ್ ಮನಾರ ಬೊಕ್ಕ ಸಾನ್ವಿ ಹೋಮ್ ಮೇಡ್ ಸೆರ್ಲಾಕ್ ಅನ್ಪಂದು. ಸೊ ಮನಾರ ಮಾತ್ರ ಅತ್ತು ಬೇತೆ ಓ ಟೈಪ್ದೆಲ್ಲ ಮರ್ದು ನಿಗ್ಲೆಗೆ ತಿಕ್ಕೊಂಡು ಅಂಚೆ ನಮ್ಮ ಈ ನಂಬರಿಗೆ ಮೆಸೇಜ್ ಮಂತಾಡ ವಾಟ್ಸಪ್ ನಂಬರ್ಗೆ ಮೆಸೇಜ್ ಮಂತಾಡ. ಸೊ ಸಪೋರ್ಟ್ ಮಕ್ಳೆ ಗೈಸ್ ಈತನ ಪನೊಂದು ಈತೆ ನಮ್ಮ ಸೀದಾ ರಾಜರ್ನ ಒಂಜಿ ವರ್ಕ್ಶಾಪು ಪೋಯಿ ಅಲ್ತು ಬೊಕ್ಕ ಬರ್ತದೆ ದಾದ ಮಾತ ಆಪಣಂದು ತಿಳ್ಕ. ಒಂದು ರಾಜರ್ನ ವರ್ಕ್ಶಾಪ್. ಸೊ ಅಮ್ಮ ಪೂರ ರೆಡಿ ಮಾಡ್ಕೊಂಡಿರ್ಲೇರು ಪೂಜೆಗಿತ್ತ ಬಜಲಾಪುಂಡೆ ಶಮಂಗರ ಬಜಲಾಪುಂಡೆ ಒಂದು ಪುರ ದಾದಪ್ಪ ತುಲಿ ದಾದಂದು ಮತ್ತೆ ಶಮಂಗರ ದಾದ ಮತ್ತೆ ತುಲಿ ದಾದಿ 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 ಹಾಯ್ ಮಪ್ಪುಲಿ ರೇಸ್ನಕ್ಲಿ ಹಾಯ್ ಮಪ್ಪುಲಿ ದೊಡ್ಡ ಒಳ್ಳೆರು ದೊಡ್ಡ ಶಮಂಗರ ದೊಡ್ಡ ಒಳ್ಳೆರು ಹೌದಾ ಹಿಂಗೆಲ್ಲ ಸಾನ್ವಿ ಪೂರ ಪಪ್ಪನ ಅಂಗಡಿನ ತೂ ಒಂದು ಲೇರು ಫುಲ್ಲು ತೂತು ಜೇರು ಫಸ್ಟ್ ಟೈಮ್ ಬರ್ತೀನಿ ಯಾರು ಅತಿ ಶಾಮಗರ ದೊಡ್ಡ ಫುಲ್ ಬಿಸಿಲ್ಲೇರು ಅತಿ ಸಾನ್ವಿ ದಾದ ಬೋಡು ನತ ಲೇಂಚಿಡ್ ಪೋಪರಿ ಲೇಂಚಿಡ್ ಪೋಪರಿ ರೇ ಮತ್ತೆ ಹಾಂ ಪೋಪರಾ ಲೇಂಚಿಡು ಹಾಂ ಒಡಿ ನೋಕುನು ಹಂಚಿಪಾಡು ಗಾಡಿ ಹಂಚಿಪಾಡು ಹಾಂ ಹಂಚಿಪಾಡು ಡ್ಯಾನ್ಸ್ ಇಂಚ ಹಾಂ ಮಗರ ಡ್ಯಾನ್ಸ್ ಡ್ಯಾನ್ಸ್ ಮಕ್ಕಳಿಗೆ ದಾಲಿಂಜಿ ಜಾಂಜ ದೊಡ್ಡ ಒಳ್ಳೆರು ತೋಚ್ಪಲ್ಲಿ ದೊಡ್ಡ ಏ ಅಜ್ಜ ಅಜ್ಜ ಒಳ್ಳೆರು ಹಾಂ ಅಜ್ಜ ಒಟ್ಟಿ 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 ಹೋಗೋಣ ಜಂಪ್ಟಕ್ ಅಂತ ನೀರು ಜಂಪ್ಟಕ್ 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 ಟಿಂಗ್ ಟಕ ಎಂಚ ಸಾನ್ವಿ ಟಿಂಗ್ ಟಕ ಡ್ಯಾನ್ಸ್ ಟಿಂಗ್ ಟಕ ಎಂಚ ಟಿಂಗ್ ಟಕ ಅವು ಶೋಕ್ ಮಪ್ಪುನು ಶೋಕ್ ಮಪ್ಪುನು ಶೋಕ್ ಅದ ಬಂಡ ಶೋಕತೆ ಅವು ಹಾಂ ಪೊಳ್ಳು ಮಪ್ಪುಂತಿಲ್ಲ ಅಲ್ಲೇ ಪೊಳ್ಳು ಮಂತೀನಿ ಪೊಳ್ಳು ಮಂತಿನತೆ ಬಂಗಾರ ಹಾ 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 ಶೋಕತೆ ಹಾ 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 ರಾಜರ್ ಫುಲ್ ಬಿಸಿ ನೀರ್ದಾದೆ ಬಾಬಾ
ರಾಜರ್ನ ಪೂಜೆ ಪೂರ ಆಂಡ್ ನಾನೈತೆ ಸೀರೆ ಎಲ್ಲ ಆಗುದಾಡ್ಲ ಫ್ಯಾನ್ವಿ ಫುಲ್ ಬಿಸಿ ಇನ್ನು ಪಾತ್ರೆ ತಿಕ್ಕಿದ್ದೀಜಿ ರಾಜೆ ಸಾನ್ವಿತಲೆ ದೊಡ್ಡ ಪೀರೆ ಬಿತ್ತಂದು ರಡ್ಡು ಪೀರೆ ಆತ ಲಾಸ್ಟ್ದ ಪೀರೆಗಲ್ಲ ಸೊ ಅವೇನು ಕೊರೋನಲ್ಲಿ ದೊಡ್ಡ ಫುಲ್ ಬಿಸಿ ಇಲ್ಲರು ಗೈಸ್ ಇನ್ನು ನಂಗೆ ತೆಗೆದಿನ ಆರ್ಡ್ರ್ ಪಂಡ ಓಮದ ಮರದ ಆರ್ಡ್ರ್ ತೆಗೆದುಂಡು ಒಂದು ಮನಾರ ಮರದಲ್ಲ ಆತಂಡು ಇನ್ನಿಲ್ಲ ಸೇಲ ಒಂದುಂಡು ಸೊ ನೆಕ್ಸ್ಟ್ ಇತ್ತು ನಮಗೆ ತೆಗೆದೀನಿ 1/4 kg ಓಮದ ಮರದು ಮಾತ ಮರದಲ್ಲ ಮಂತು ಕೊರ್ಪೇರು ಗೈಸ್ ಅಮ್ಮ ಖಾಲಿ ಮನಾರ ಮರದನ್ನು ಮಾತ್ರ ಅರ್ಥ ಪೆದ್ಮೇದಿ ಮರದು ಮಾತ ಓಮದ ಆವಡು ಬೆಳ್ಳುಳ್ಳಿ ದಾವಡು ಇಂಚಿನ ಮತ್ತೆ ಮದ್ದು ಕೊರ್ಪೇತಲೆ ಪೂರೆಲ್ಲ ಮಂತು ಕೊರ್ಪೇರು ಸೊ ಅವೇ ನಿಕ್ಲಿಗೆ ಬೋರ್ಡ್ ಇತ್ತಂಡ ಪಿರೋರ ನಂಬರ್ ಪಾಡೊಂದಿಲ್ಲತಲೆ ಆ ನಂಬರಿಗೆ ನಿಕುಲು ಮೆಸೇಜ್ ಮನ್ಪ್ಲೆ ಸೊ ಎನಿ ಟೈಮ್ ಎಂಕುಲು ನಿಕ್ಲೆ ರಿಪ್ಲೈ ಮನ್ಪುವ ಎನಿ ಟೈಮ್ ನಿಕ್ಲೆ ಕೊರಲ್ಲ ಎಂಕುಲು ರೆಡಿ ಇಲ್ಲ ಸ್ಪೀಡ್ ಪೋಸ್ಟ್ ದೂರ ದಕ್ಕಲಾಂಡ ಸ್ಪೀಡ್ ಪೋಸ್ಟ್ ಮನ್ಪುವ ಬಟ್ ಆಯ್ತಾ ಚಾರ್ಜ್ ನಿಕ್ಲೆಗೆ ಆ್ಯಡ್ ಆಪುಂಡು ಆತಿ ಅಂಚ ಸೊ ತುಲೆ ಒಂಜಿ ಮಧ್ಯಾಹ್ನ ಸುರು ಮಂದಿರು 1 ಗಂಟೆಗೆ ಸ್ಟಾರ್ಟ್ ಆತಂಡೆ ಇತ್ತ ಗಂಟೆ ಆಜ 9 ಆಂಡಲ ಆತಜಿ ಅಲ್ಲಿ 1/4 kg ಮಂತೊಂದಿಲ್ಲ ರೈಕ್ ಮಸ್ತ್ ಟೈಮ್ ಗೈಸ್ ಮಸ್ತ್ ಕುಂದಾರನ ಒಂಜಿ 4 ಗಂಟೆ ಟೈಮ್ ಬೋರ್ಡು ಸೊ ಅಂಚ ಮಸ್ತ್ ಟಫ್ ಉಂಡು ಮುಲ್ಪ ಸುತ್ತೋಡಿ ಏರ್ಲೈತೆ ಮಲ್ಪುಜಿ ಪಂಡ ಮಸ್ತ್ ಕಷ್ಟ ಉಂಡು ಅಂಚ ಸೊ ಅಮ್ಮ ಮಲ್ತೊಂದಿಲ್ಲೇರು ಸೊ ಅವೇ ಸಪೋರ್ಟ್ ಮನ್ಪ್ಲೆ ಬೋಡಿತ್ತಂಡಕ್ಕೆ ಏನ್ಲಿ ಅತ್ತೆ ಸಾನ್ವಿ ಸಪೋರ್ಟ್ ಮನ್ಲು ಬನ್ನಿ ಸಪೋರ್ಟ್ ಮನ್ಲಿ ಇದೆಂಗಲ್ಲ ಸಾನಿನ ಪಿರೋಡ್ ಬರ ಬೇತೆ ಬೇಲೆ ಆವೊಂದು ನೆಗಳು ಪಿದೈ ಪೋಪೈತೆ ದೊಡ್ಡ ಒಂತ ಬಿಸಿ ಇಲ್ಲೇರು ನೆಟ್ಟಿನ ಉಳ್ಳೇರು ಕಿಚನ್ ಡೇ ಉಳ್ಳೇರು ಬಿಸಿ ಉಳ್ಳೇರು ಅಂಚ ಅತಕ ಲಾಸ್ಟ್ ಡಾರೇನು ಆ್ಯಡ್ ಮನ್ಪುಗ ಪೂರ ಬೇಲೆ ಆಯ್ನು ಆ್ಯಡ್ ಮನ್ಪುಗಾರೇನು ಅಂಚ ಸರಿ ಸಾನಿನ ಒಟ್ಟು ಅಂತ ಪಿದೈ ಗೊಬ್ಬುಗ ನಮ್ಮ ಪೊಯ್ ಕುಡದಾದ ಪೋಕರಿ ಮನ್ಪರ್ ಬತ್ತಿ ನಾವು ದಾದ ಪೋಕರಿ ಮನ್ಪರ್ ಬತ್ತಾರೆ ತನ್ವಿ ದಾದ ಪೋಕರಿ ಮನ್ಪರ್ ಬತ್ತಿ ನಾವು ಸ್ವಾಮಿ ಜುಜದ ನೀರ್ದೆ ಬರ್ಬತ್ತಿ ನಾವು ಸ್ವಾಮಿ ಜುಜದ ಬಾಬಾ ಸ್ವಾಮಿ ಜುಜದತೆ ಸ್ವಾಮಿ ಜುಜದತೆ ಬಲ್ಲವು ಸ್ವಾಮಿ ಜುಜದ ಶಾಮಪ್ಪಲೆ ಎಂಚ ಶಾಮಪ್ಪನು ಫುಲ್ ಮುಗಾಲ ಆತನ ಗೈಸ್ ದಾದಂದು ಗೊತ್ತುಜಿ ಬಡ್ಸ ಬರ್ಪಿನ ಅಂದಾಜು ಉಂಡು ಅಂತ ತೋಜುಂಡು ಹಿಂಗೆಲ್ಲ ಸಾನಿ ಬೇತೆ ಉಲ್ಲ ಅಂತ ಕುಲ್ಲುನೇ ಅಜ್ಜಿ ಮಸ್ತ್ ಶೆಕೆಲ್ಲ ಉಂಡು ಶೇಖಸ್ಕರ ಹೆಂಗೆ ರುಬ್ಬಿದೆ ಬೈದ ಮತ್ತೆ ಸಾನ್ವಿ ಹಿಂಗೆಲ್ಲ ಸಾನಿನ ಮೋನತಿರಿ ಶಿ ಎಂಚಿನ ಒಂದು ಎಂಚಿನ ಬಾಲೆ ಇಂಜಿನಂದು ಓ ದೇವರೇ ಈ ಕರೀನ್ ಪುರ ಮೋನೆಗೆ ತೇತೊಂದೇರು ಅತ್ತೆ ಬಾಬು ಐ ಸಾನಿ ತೇ ಶೀ ಮುಂದುಲೆ ಗೈಸ್ ಪೋಕರಿ ಮಂತದು ಮೋನೆ ಡಿಡಿಕ್ಕ ಪೂರ ಕರಿ ದೇಕೋದ್ ಬರ್ತೀನಿ ಇತ್ತೆ ಸಾನ್ವಿ ಓಲ್ ಕರಿ ಆತನ ತೋಚ್ಬಾಲೆ ಸಿಚ್ಚು ಉಂಡು ಕೈಟ್ ಸಿಚ್ಚು ಅಲ್ಲ ಆತಂಡೆ ಬಾಬಾ ಕುಡ ಅಡೆಗೆ ಪೋಪಿ ಕುಡ ಅಡಿಗೆ ಕೊಡ್ಬೇಕು ಹಿಂಗೆಲ್ಲ ಮೋನೆ ತುಲೆ ಎಷ್ಟು ಶೋಕ್ ಆತನತೆ ಅದೇ ಸಾನ್ವಿ ತುಲಿ ತೋಚ್ಬಾಲಿ ಹಿಂಗ ಗೈಸ್ ನಂಗೆ ತೋಚ್ಬಾಲಿ ಮೋನೆ ತೋಚ್ಬಾಲಿ ಇರ್ನ ಸುಂದರವಾದ ಮುಖವನ್ನು ತೋರಿಸು ಆಯ್ಕೆ ತಕ್ಕೊಮ್ಮೆ ಹಿಂಗಲ್ಲ ಪಿರೋಡ್ ಬರ್ರೆ ಇಂಕ್ಲೆ ಬಂದು ಬೋರ್ ಆಪಿನಿಗೆ ಅದೇ ದಾಸು ಬೋರ್ ಆಪಿನಿಗೆ ಬರ್ಪಿಂಗ್ ಇಂಚ ಪೂರ ತಿನ್ನಾಗ ಬಕ್ಕ ಲೂಸ್ ಮೋಷನ್ ಒಂದೇ ಕುಲ್ಲುವಾಗ ಗೈಸ್ ತುಲೆ ಟೀತ್ ಬಂದಾಗ ಒಂಜಿ ಮಲ್ಲ ಇತ್ತ ರಗಳಿದ ಬೇಲೆ ಎಂಕ್ಲೆಗೆ ತಿಕ್ಕಿನೇನು ಪೂರ ಬಾಯಿ ಪಾಡ್ನು ಅಂಚಿಡು ಬೀಡು ಮಂತು ಅಂತಿಲ್ಲಕ ಇಂಚಿಡು ಬೇತೆ ಬೇಲೆ ಹಾಕೊಂಡಾರ್ನ ಅಂಚ ಅತ್ತೆ ಸಾನ್ವಿ ಅತ್ತೆ ಚಿಚ್ಚಿ ಬಾಬಾ ಒಂದು ಸಿರ್ಲಾಕ್ದ ಈ ಸತಿದ ಆರ್ಡ್ರ್ ನಮ್ಮ 3 ಬಾಟಲ್ ರೆಡಿ ಉಂಡು ಸೊ ಪಂಡ ಎಲ್ಲಂಜಿ ಮಿನಿ ಕಡಪುಡೋಡು ಅಕ್ಲೆಗೆ ಅಂಚನೆ ಮನಾರದಲ್ಲ ಆಲ್ರೆಡಿ ಸೇಲ ಒಂದುಂಡು ಅವಳು ಬ್ಯಾಗ್ಡುಂಡು ಇತ್ತ ಒಂಜಿ 4 ಬಾಟ್ಲಿ ಉರಿದುಂಡು ಇತ್ತ ನನ್ನದು ಪಿರ ಆರ್ಡ್ರ್ ತಿಕ್ಕಿನೇ ಪಿರ ಸ್ಟಾರ್ಟ್ ಮನ್ಪ ಒಂಜಿ ವಾರದ ಟೈಮ್ ತೆತ್ತೊಂದು ಅಂಚ ಇತ್ತೊಂದು ಎಲ್ಲ ಸೇಲ್ ಹಾಕೊಂಡು ಪೂರ ಸೊ ಓಲ ಬಿಡುತ್ತಂದ ಪನ್ಲೆ ಅತ್ತೆ ಸಾನ್ವಿ ಅದೇ ಸಾನಿನ ಪೋಖ್ರಲ್ಲೇನು ಪೂರ ತುಯ್ಯರತೆ ತೀನ ಪೂರ ತುಳಸಿ ಗಟ್ಟೆದ ಪೂರ ಮೋನೆ ಪೂರ ಪಾಡೊಂದು ಪೂರ ಬಾರ್ಲ ಆಯ್ಕಿಡ್ಕೊಬೋದೇ ಇರು ಮಾತ್ರ ನಾನು ಇಂಚಿನ ವೀಡಿಯೋ ಅಂತ ಅಂತಿಲ್ಲಕ್ಕನೆ ಆರ್ಲ ಬೇತನೆ ಬೇಲೆ ಅಂತಿರು ಸೊ ಏಪ ತುಂಡಲಿತ್ತೆ ಜಾಲ್ಡೇ ಕುಲ್ವೆ ಅಂತ ಬಂದು
ಸೊ ಪೊಯ್ಯೆ ಪಜ್ಜೀರು ಪೂರೆಟ್ಲ ಗೊಬ್ಬುನಿತ್ತೆ ಬಟ್ ಕ್ಯಾನ್ಲ ಗೊಬ್ಬಡನ್ನು ಬುಡ್ದು ಬಿಡ್ಪೆ ತಪ್ಪಂಡ ಹ್ಯಾಬಿಟ್ ಅಂಡೆ ಎಡ್ಡೆ ಮಾತೆಕ್ಲ ಸಟ್ಟ ಹಾಕೊಂಡು ಬಂದು ಅಂಚ ಸರಿ ಗೈಸ್ ಇಂಥ ಒಂದು ಸಿಂಪಲ್ ವ್ಲಾಗ್ ನಿಕ್ಲೆ ಖಂಡಿತವಾಗ್ಲೂ ಇಷ್ಟ ಅದು ಪುಂದೆನೇ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ಗೈಸ್ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋಡಿತ್ತಂಡ ಕಾಂಟ್ಯಾಕ್ಟ್ ಮಾಡ್ಲಿ ಸೊ ಈತೇನು ಬಂದೊಂದು ಇಂಥ ವ್ಲಾಗ್ ಇಡೀಗೆ ಏನು ಮಾಡ್ಪೋ ನೆಕ್ಸ್ಟ್ ವ್ಲಾಗ್ ಇಡ್ತೀವಿ ಗೈಸ್ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್